ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 18 12 23 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ, ಆತ್ಮ ಬೊಕ್ಕ ಪರಮಾತ್ಮನ ಮಿಲನನೆ ಸತ್ಯ ಸತ್ಯ ಸಂಗಮ ಅತ್ತಂಡ ಕುಂಭ ಮೇಳವಾದುಂಡು. ಈ ಮಿಲನೊಡ್ದೆ ನಿಕುಲು ಪಾವನಾಪರು ಇಂದೆತ ನೆನಪಾರ್ಥ ಅಲ್ಪ ಮೇಳ ಆಚರಣೆ ಮಲ್ಪರು. ಪ್ರಶ್ನೆ: ನಿಕುಲು ಜೋಕ್ಲೆಡ ವಾ ಪಾತೆರದ ಬಗ್ಗೆ ಮಸ್ತ್ ಮಸ್ತ್ ತಿಳುವಳಿಕೆ ಇಪ್ಪೊಡಾಪುಂಡು? ಉತ್ತರ: ಜ್ಞಾನದ ಕೆಲವು ಸೂಕ್ಷ್ಮ ಪಾತೆರಲುಂಡು, ಐನ್ ತೆರಿಪವನೆಟ್ ಮಸ್ತ್ ತಿಳುವಳಿಕೆ ಬೋಡಾಪುಂಡು. ಯುಕ್ತಿರ್ದ್ ಭಕ್ತಿ ಮಾರ್ಗ ಬೊಕ್ಕ ಜ್ಞಾನ ಮಾರ್ಗನು ಸಿದ್ಧ ಮಲ್ಪೊಡಾಪುಂಡು. ಈ ರೀತಿ ತೆರಿಪವಡು. ಎಂಚ ಎಲಿ ಮನ್ಪಂದೆ ಬತ್ತುದು ಪಂಡ ತುಚ್ಚುಂಡು ಬೊಕ್ಕ ಅವು ಉರಿಪುಂಡು, ಎಂಚ ಸೇವೆದ ಯುಕ್ತಿನ ರಚನೆ ಮಲ್ಪೊಡಾಪುಂಡು. ಕುಂಭ ಮೇಲೊಡು ಪ್ರದರ್ಶನಿ ಪಾಡ್ದು ಮಸ್ತ್ ಆತ್ಮದ ಕಲ್ಯಾಣ ಮಲ್ಪೊಡಾಪುಂಡು. ಪತಿತೆರೆಡ್ದು ಪಾವನಾಪನ ಯುಕ್ತಿ ತೆರಿಪವಡು. ಗೀತೆ: ಈ ಪಾಪದ ಪ್ರಪಂಚಡ್ದು. ಓಂ ಶಾಂತಿ. ಬಾಬಾ ಕುಳುದು ಜೋಕ್ಲೆಗ್ ತೆರಿಪವರು ಪಾಪದ ಪ್ರಪಂಚಗು ಕಲಿಯುಗಿ ಪತಿತ ಭ್ರಷ್ಟಾಚಾರಿ ಪ್ರಪಂಚ ಪಂದ್ ಪನೊಡಾಪುಂಡು. ಐದು ಬೊಕ್ಕ ಪುಣ್ಯದ ಪ್ರಪಂಚಗು ಸತ್ಯಯುಗಿ ಪಾವನ ಶ್ರೇಷ್ಠಾಚಾರಿ ಪ್ರಪಂಚ ಪಂದ್ ಪನೊಡಾಪುಂಡು. ಪರಮ ಆತ್ಮನೆ ಬತ್ತದು ಪುಣ್ಯಾತ್ಮ ಪವಿತ್ರಾತ್ಮ ಅತ್ತಂಡ ಪುಣ್ಯದ ಪ್ರಪಂಚವನ್ನು ಮಲ್ಪೇರು. ಮನುಷ್ಯರು ಲೆಪ್ಪೇರು ಪತಿತ ಪಾವನ ಬಾಬನ ದಯಗ್ ಪಂಡ ಈರು ಪಾವನತ್, ನಿಕುಲು ಪಾವನತ್. ಒಂಜಿ ವೇಳೆ ಪತಿತ ಪಾವನಿ ಗಂಗೆ ಅತ್ತಂಡ ತ್ರಿವೇಣಿ ಆದಿತ್ತಂಡ ದಯಗ್ ಲೆತ್ತೊಂದಿತ್ತೀರು? ಹೇ ಪತಿತ ಪಾವನ ಬಲೆ ಪಂದು ಗಂಗಾ ಅತ್ತಂಡ ತ್ರಿವೇಣಿ ಅಂತೂ ಉಂಡು, ಅವು ಇತ್ತುದುಲಾ ಸಹ ಲೆತ್ತೊಂದುಪ್ಪೇರು. ಆಂಡಲ ಬುದ್ಧಿ ಪರಮಾತ್ಮನ ಕಡೆಗೆ ಪೋಪುಂಡು. ಪರಮಪಿತ ಪರಮಾತ್ಮ ಏರು ಜ್ಞಾನ ಸಾಗರ ಆದುಲ್ಲೇರು, ಆರು ಬರೋಡಾಪುಂಡು. ಕೇವಲ ಆತ್ಮತ್ ಆಂಡ ಪವಿತ್ರ ಜೀವಾತ್ಮ ಪಂದು ಪನೊಡಾಪುಂಡು. ಇತ್ತೆ ಪಾವನ ಜೀವಾತ್ಮರಂತೂ ಏರ್ಲ ಇಜ್ಜೆರು. ಪತಿತ ಪಾವನ ಬಾಬಾ ಈ ಸಮಯಡೆ ಬರೋಡಾಪುಂಡು. ವಾ ಸತ್ಯಯುಗಿ ಪಾವನ ಪ್ರಪಂಚದ ಸ್ಥಾಪನೆ ಬೊಕ್ಕ ಕಲಿಯುಗಿ ಪ್ರಪಂಚದ ವಿನಾಶ ಮಲ್ಪೆ ಖಂಡಿತ ಸಂಗಮೆಗೊಟ್ಟೆ ಬರ್ಪೇರು. ಸಂಗಮೆಗೊಕ್ಕ ಕುಂಭ ಪಂದು ಪನೊಡಾಪುಂಡು. ತ್ರಿವೇಣಿದ ಸಂಗಮಾದುಂಡು, ಐಕ್ ಪುದರ್ಲ ದೀತೆರು ಕುಂಭ ಪಂದು ಪನೊಡಾಪುಂಡು. ಮೂಜಿ ಸುದೆಕುಲು ಪರಸ್ಪರ ಸೇರುಂಡು. ವಾಸ್ತವಡು ರಡ್ಡು ಸುದೆಕುಲುಂಡು, ಮೂಜನೆ ಸುದೆ ಗುಪ್ತವಾದುಂಡು ಪಂದು ಪಂಡದು ಬುಡ್ಪೇರು. ಅಂಚೆತ್ತಂಡ ಎಂಚಿನ ಈ ಕುಂಭಮೇಳೊಡು ಪತಿತೆರೆಡ್ದು ಪಾವನ ಆಪೇರ್ದಾನೆ. ಪತಿತ ಪಾವನೆರಂತೂ ಅವಶ್ಯವಾದ ಬರೋಡಾಪುಂಡು. ಜ್ಞಾನಸಾಗರ ಆರಾದುಲ್ಲೇರು. ಪತಿತ ಪ್ರಪಂಚನು ಪಾವನ ಮಲ್ಪುನವು, ಕಲಿಯುಗನು ಸತ್ಯಯುಗ ಮಲ್ಪುನವು ಇಂದು ಪರಮಪಿತ ಪರಮಾತ್ಮನನೇ ಕರ್ತವ್ಯವಾದುಂಡು, ಮನುಷ್ಯರ್ನತ್ತು. ಇನ್ನು ಮಾತ ಅಂಧಶ್ರದ್ಧೆಯಾದುಂಡು. ಇತ್ತೆ ಕುರುಡರಿಗೆ ಊರುಗೋಲುದ ಅವಶ್ಯಕತೆ ಉಂಡು. ಇತ್ತೆ ನಿಕುಲು ಊರುಗೋಲಾದುಲ್ಲರು. ನಂಬರ್ ವಾರು ಪುರುಷಾರ್ಥದ ಅನುಸಾರ ಊರುಗೋಲಾಯರೆ ಬೇತೆ ಬೇತೆ ರೀತಿಯದಾದುಪ್ಪುಂಡು. ಕೆಲವು ಕೋಲುಲು 100 ರೂಪಾಯಿ, ಕೆಲವು 2 ರೂಪಾಯಿದಲ ತಿಕ್ಕುನು. ಇಂದೆಟ್ ನಂಬರ್ ವಾರು ಉಪ್ಪೇರು. ಕೆಲವರು ಮಸ್ತ್ ಸೇವಾಧಾರಿ ಆದುಪ್ಪೇರು. ಏಪ ಕಾಯಿಲೆ ಆದುಪ್ಪೇರು, ಅಪಗ ಸರ್ಜನ್ ಲೆತ್ಪೊಡಾಪುಂಡು. ಇತ್ತೆ ಇಂದು ಆದುಂಡು ಪತಿತ ಪ್ರಪಂಚ. ನಿಕುಲು ಪಾವನಾಪರು ಪನೊಡಾಪುಂಡು. ಆತ್ಮ ಪರಮಾತ್ಮ ಮಸ್ತ್ ಕಾಲ ಕಳೆದು ಪೋತೇರು. ಐದು ಒಕ್ಕ ಏಪ ಪರಂಪಿತ ಪರಮಾತ್ಮ ಮಸ್ತ್ ಆತ್ಮದ ಮಧ್ಯೆ ಬರ್ಪೇರು. ಐಕ್ ಪನೊಡಾಪುಂಡು ಸಂಗಮದ ಕುಂಭ. ಮನುಷ್ಯರು ಕುಂಭದ ಮೇಲೋಡು ಮಸ್ತ್ ದಾನ ಮಲ್ಪೇರು. ಸಾಧು ಸಂತರಿಗೆ ಮಸ್ತ್ ಬೊಕ್ಕ ಸರ್ಕಾರಗು ಅಲ್ಪ ಸಂಪಾದನೆ ಆಪುಂಡು. ಮುಲ್ಪ ನಿಕುಲು ತನು ಮನ ಧನ ಸಹಿತ ಮಾತೆಲ್ಲ ಪತಿತ ಪಾವನ ಬಾಬಾಗ ದಾನ ಮಲ್ಪೊಡಾಪುಂಡು. ಐದು ಬೊಕ್ಕ ಅಲ್ಪ ನಿಕುಲೆಗ್ ಭವಿಷ್ಯಡು ಸ್ವರ್ಗದ ಮಾಲೀಕಾಪರು. ಅಕುಲು ತ್ರಿವೇಣಿದ ಪುದರ್ದು ಸಾಧು ಸಂತರಿಗೆ ದಾನವನ್ನು ಮಲ್ಪೇರು. ವಾಸ್ತವಡು ಮಾತನ ಸುದೆಕುಲು ಬತ್ತದು ಸಾಗರಡು ಸೇರುವೆಗ್ ಸಂಗಮ ಬಂದು ಪನೊಡಾಪುಂಡು. ಅಲ್ಪ ಸಾಗರಣೆ ಇಜ್ಜಿ, ಮುಲ್ಪ ಸುದೆಕುಲು ಪರಸ್ಪರ ಮಿಲನ ಮಲ್ಪುಂಡು. ಸುದೆಕುಲು ಬೊಕ್ಕ ಸಾಗರದ ಮಿಲನನೆ ಸತ್ಯ ಸತ್ಯವಾಯಿನ ಮೇಳ ಬಂದು ಪನೊಡಾಪುಂಡು. ಆಂಡ ಇಂದು ಸಹ ಡ್ರಾಮಡು ನಿಗದಿಯಾದುಂಡು. ಇಂದೆಟ್ಟು ಸರ್ಕಾರಗುಲ ರೈಲ್ ಮೋಟಾರ್ ಗಾಡಿ ಜಮೀನು ಇಂಚಿನ ಹಿಡ್ದು ಮಸ್ತ್ ಸಂಪಾದನೆ ಆಪುಂಡು. ಆಂಡ ಮುಲ್ಪ ಸಂಪಾದನೆದ ಮೇಳ ಆಪುಂಡು. ಈ ಪಾತೆರೊಳನು ನಿಕುಲು ಜೋಕುಲು ಜ ತೀರ್ಮಾನ ಮಲ್ಪೊಲಿ. ದೇಪಂಡ ನಿಕುಲು ಈಶ್ವರ್ಯ ಮತದ ಮಿತ್ತುಪ್ಪರು. ಪಂಡ ಕುಂಭ ಮೇಳದ ಅರ್ಥನು ದೆತ್ಪೊಡಾಪುಂಡು. ಬಾಬಾ ಇಂಚ ಕೊರ್ಪೇರು ಏರು ಬುದ್ಧಿವಂತ ಜೋಕುಲುಲ್ಲೆರ್ ಅಕುಲು ಇಂದೆತ ಬಗ್ಗೆ ಪಾತೆರ ದೆಪ್ಪೊಡಾಪುಂಡು. ಮಾತೆರ್ದಲ ನಂಬರ್ 1 ಬುದ್ಧಿವಂತೆರು ಮಮ್ಮ ಆದುಲ್ಲೆರು. ಐರ್ದ ಬೊಕ್ಕ ರಡ್ಡನೇರು ಸಂಜಯ ಮಾತೆರೆಗ್ಲ ಪಟ್ಟೆರೆ ಪಾಂಪ್ಲೆಂಟ್ಸ್ ಮಲ್ಪೊಡಾಪುಂಡು. ಈ ತ್ರಿವೇಣಿ ಪತಿತ ಪಾವನಿಯತ್ತು ಪತಿತ ಪಾವನ ಅಂತು ಸರ್ವೇರ್ನ ಸದ್ಗತಿದಾತ ಶಿವಬಾಬಾದುಲ್ಲೆರು. ತ್ರಿವೇಣಿಯಂತೂ ಸದ್ಗತಿದಾತ ಪಂದು ಪನೊಡಾಪುಜಿ. ಇದು ಸುದೆಕುಲಾದುಂಡು. ಬರ್ಪುನಂಚಿನ ಪಾತೆರಣೆ ಇಜ್ಜಿ. ಪತಿತ ಪಾವನ ಬಲೆ ಪಂದು ಪನ್ಪೇರು ಬತ್ತುದು ಪಾವನ ಮಲ್ಪುಲೆ ಪಂದು ಈ ರೀತಿ ಪಾಂಪ್ಲೆಂಟ್ಸ್ ಕೊರಡು. ಸಹೋದರ ಸಹೋದರಿಯರೇ ಪತಿತ ಪಾವನ ಜ್ಞಾನಸಾಗರ ಪತಿತ ಪಾವನ ಪರಮಾತ್ಮ ಸೋ ಅತ್ತಂಡ ಈ ಸುದೆಕುಲು ಇಂದೆರ್ದಂತೂ ಸದಾಕಾಲ ಉಪ್ಪುಂಡು. ಪರಮಾತ್ಮನು ಬರ್ರೆ ಲೆಪ್ಪೊಡಾಪುಂಡು. ವಾಸ್ತವಡು ಪತಿತ ಪಾವನ ಒರಿ ಪರಮಾತ್ಮನೇ ಆದುಲ್ಲೆರು. ಆತ್ಮಲು ಬೊಕ್ಕ ಪರಮಾತ್ಮ ಮಸ್ತ್ ಕಾಲ ಕಳೆದು ಪೋತೆರು. ಅವ್ವೇ ಸದ್ಗುರು ಬತ್ತುದು ಮಾತೆರೆಗ್ಲ ಸದ್ಗತಿ ಕೊರ್ದು ವಾಪಸ್ ಲೆತ್ತೊಂದು ಪೋಪೆರು. ಜ್ಞಾನಸ್ಥಾನನು ವಾಸ್ತವಡು ಪರಂಪಿತ ಪರಮಾತ್ಮಡ್ದು ಮಲ್ಪೊಡಾಪುಂಡು. ಪಾವನ ಪ್ರಪಂಚದ ಸ್ಥಾಪನೆಯನ್ನು ಪರಂಪಿತ ಪರಮಾತ್ಮ ಮಲ್ಪವೇರು. ನಿಕುಲು ಅರೆನು ತೆರಿಯೊಂದಿಜರು. ಭಾರತ ಏಪ ಶ್ರೇಷ್ಠಾಚಾರ್ಯಾದಿತ್ತನ ಅಪಗ ಐಟ್ ದೇಹಿ ಅಭಿಮಾನಿ ದೇವತೆಲು ಇತ್ತೆರು. ಐನು ಶಿವಾಲಯ ಪಂದು ಪನೋಡು ಆಪುಂಡು. ಇತ್ತೆ ಕುಂಭಮೇಳೊಡು ತೆರಿಪೇರೆ ಜೋಕುಲು ಪೋದು ಪ್ರದರ್ಶಿನಿಯನ್ನು ಪಾರೊಡಾಪುಂಡು. ತೆರಿಪವಡು ಪತಿತ ಪಾವನ ಒರಿ ಬಾಬಾದುಲ್ಲೆರು. ಆರು ತೆರಿಪವೇರು ಯಾನ್ ಇಂಚಿನ ಸಮಯಡು ಬರ್ಪೆ ಏರಿನ ಪತಿತೇರ್ದು ಪಾವನ ಮಲ್ಪೊಡಾಪುಂಡು ಐರ್ದು ಪ್ರತಿಜ್ಞೆ ಮಲ್ಪೊಡಾಪುಂಡು. ರಕ್ಷಾಬಂಧನದ ಸಂಬಂಧ ಭಗವಂತನ ಜೊತೆ ತೊಜಿಪವೇರೆ ವಿನಃ ಸಾಧು ಸಂತೆರ್ನ ಜೊತೆ ಅತ್ತು. ಪ್ರತಿಜ್ಞೆ ಪರಂಪಿತ ಪರಮಾತ್ಮನ ಜೊತೆ ಮಲ್ಪೊಡಾಪುಂಡೆ ವಿನಃ ತ್ರಿವೇಣಿ ಸಂಗಮದ ಜೊತೆ ಅತ್ತು. ಹೇ ಬಾಬಾ ಎಂಕುಲು ಇರ್ನ ಶ್ರೀಮತ ಲೆಕ್ಕ ಪಾವನಾಪನ ಪ್ರತಿಜ್ಞೆ ಮಲ್ಪ ಬಾಬಲ ಪನ್ಪೇರು ಯಾನ್ ನಿಕ್ಲೇನು ಪಾವನ ಪ್ರಪಂಚದ ಮಾಲೀಕಾದ ಮಲ್ಪೆ ಇಂದು ಬಾಬನ ಸೂಚನೆಯಾದುಂಡು. ಇಂದಿಟ್ಟು ಸೇವೆ ಮಲ್ಪುನಕುಲು ಮಸ್ತ್ ತೀಕ್ಷ್ಣವಾದಪ್ಪೊಡು. ಚಿತ್ರನು ಬೇತೆ ಮಲ್ಪೊಡು. ಇಂದೆಕಾದು ಮಲ್ಲ ಮಂಟಪನು ದೆಪ್ಪೊಡಾಪುಂಡು. ನಿಕುಲ್ನ ಶತ್ರುಲ ಮಸ್ತ್ ಜನ ಬರ್ಪೇರು. ಕೆಲವೊಂದ್ಸರಿ ಸೂ ಪೊತ್ತವೇರು ಅತ್ತಂಡ ಸೂ ಪೊತ್ತಾರೆ ದುಂಪಿರ ತೂಪುಜೇರು. ಏರೆಗಾಂಡಲ ಲಡೈ ಆವಡು ಪಂದಿತ್ತಂಡ ನೆರ್ರೆಲ ಸುರು ಮಲ್ಪೇರು. ನಿಕುಲಂತೂ ನಿರಂಕಾರಿಯಾದ ಶಾಂತಿರ್ದು ಪೊಡಾಪುಂಡು. ಪ್ರಸಿದ್ಧಿಯಾದ ಉಪ್ಪರು ಪಾಂಪ್ಲೆಂಟ್ಸ್ನ ಅವಶ್ಯವಾದ ಪಟ್ಟೋಡು. ಕುಂಭಮೇಳ ಮಸ್ತ್ ಮಹತ್ವಿಕೆನು ಪಡೆತುಂಡು. ವಾಸ್ತವಡು ಮಹತ್ವ ಇತ್ತೆದ ಸಮಯದಾದುಂಡು. ಇಂದು ಸಹ ಡ್ರಾಮದ ಗೊಬ್ಬು ಆದುಂಡು. ಅಲ್ಪೊರ್ದುಲ ಸಹ ಏರಾಂಡಲ ಕಲ್ಯಾಣ ಆವೊಲಿ. ಆಂಡ ಪರಿಶ್ರಮ ಆದುಪ್ಪುಂಡು. ಮುಳ್ಳುನು ಪೂವಾದ್ ಮಲ್ಪುನೆಟ್ಟು ಪರಿಶ್ರಮ ಉಂಡು. ಕುಂಭಮೇಳೊಡು ಪ್ರದರ್ಶಿನಿ ಮಲ್ಪೆರ್ಲ ಸಹ ಸಾಹಸ ಬೋಡಾಪುಂಡು. ಏರಾಂಡಲ ಪರಿಚಯದಕುಲು ಇತ್ತೆರಡ ಒವ್ವೆ ವಿಘ್ನ ಎದುರಾದುಪ್ಪುಜಿ. ಪತಿತ ಪಾವನ ಏರು ಪನ್ಪುನೇನು ಸಿದ್ಧ ಮಲ್ಪೊಡಾಪುಂಡು. ಮನುಷ್ಯ ಪಾವನ ಪ್ರಪಂಚ ಸ್ವರ್ಗದ ನೆನಪುನ್ಲ ಮಲ್ಪೇರು. ಏರಾಂಡಲ ಸೈತೆರಡ ಪನ್ಪೇರು ಇಂಚಿನಕುಲು ಸ್ವರ್ಗವಾಸಿಯರು ಪಂದು. ಅಲ್ಪ ಮಸ್ತ್ ರುಚಿಕರವಾಯಿನ ಆಹಾರ ಉಪ್ಪುಂಡು. ಅಲ್ಪೊರ್ದು ಕೂಡ ಮುಲ್ಪ ಲೆತ್ತುದು ದಾಯಗ ತಿನ್ಪವೇರು. ನಿಕುಲು ಶ್ರೀನಾಥನ ಮಂದಿರಡು ತುಯೆರಡ ಏತು ಎಡ್ಡೆ ಆಹಾರ ತಯಾರು ಮಲ್ಪೇರು. ಈತೆ ಶ್ರೀನಾಥಪುರಿ ಜಗನ್ನಾಥಪುರಿ ವಾಸ್ತವಡು ಒಂಜೇ ಪಾತೆರಾದುಂಡು. ಆಂಡ ಅಲ್ಪ ಶ್ರೀನಾಥ ದ್ವಾರಡು ತುಯ್ಯೆರಡ ಮಸ್ತ್ ವೈಭವ ಆಚರಣೆ ಮಲ್ಪೇರು. ಬೊಕ್ಕ ಜಗನ್ನಾಥಪುರಿಟ್ ಕೇವಲ ಚಪ್ಪೆ ಅನ್ನದ ಭೋಗ ದೀವಡಾಪುಂಡು. ನೆಯ್ ಇಂಚಿನವು ಇಂಚಿನಲ ಉಪ್ಪುಜಿ. ಈ ವ್ಯತ್ಯಾಸ ತೋಜಿಪವೇರು. ಪೊರ್ಲಾದಿತ್ತೆರಡ ರುಚಿಕರವಾಯಿನ ಅನ್ನ ಬೊಕ್ಕ ಕಪ್ಪಾದಿತ್ತೆರಡ ಉಣ್ಗುದಿನ ಚಪ್ಪೆ ಅನ್ನ ರಹಸ್ಯ ಮಸ್ತ್ ಎಡ್ಡೆ ಆದುಂಡು. ಇಂದೆನು ಬಾಬಾ ಕುಳುದು ತೇರಿಪೇರು. ಶ್ರೀನಾಥ ದ್ವಾರಡು ಈ ತೊಂಜಿ ಭೋಗ ದೀಪೇರು. ಐನು ಐದು ಬೊಕ್ಕ ಅಲ್ಪದ ಪೂಜಾರಿಲು ಅಂಗಡಿಲೆಗ್ ಕೊರ್ದು ಮಾರುವೆರು. ಅಕ್ಲ್ನ ಸಂಪಾದನೆಗೆ ಮೂಲ ಆಧಾರ ಇಂದುಲಾದುಂಡು. ಅಲ್ಪೊಡ್ದು ಧರ್ಮಗು ತಿಕ್ಕೊಂಡು ಆಂಡ ಐದು ಸಂಪಾದನೆ ಮಲ್ತೊನೇರು. ಪಂಡ ತುಲೆ ಏತು ಅಂಧಶ್ರದ್ಧೆದ ಪಾತೆರ ಆದುಂಡು. ಹಿಂದೂ ಆದುಂಡು ಭಕ್ತಿ ಮಾರ್ಗ ಜ್ಞಾನ ಮಾರ್ಗ ಸದ್ಗತಿದ ಮಾರ್ಗವಾದುಂಡು. ಗಂಗಾ ಸ್ನಾನೊಡ್ದು ಸದ್ಗತಿ ಅಂತೂ ತಿಕ್ಕುಜಿ. ಮಸ್ತ್ ಯುಕ್ತಿರ್ದು ತೆರಿಪಾವಡಿತ್ತಂಡು. ವಾ ರೀತಿ ಎಲಿ ಮನಿ ಪಂದೆ ಬತ್ತದು ಉರಿತದು ಐದು ಬೊಕ್ಕ ತುಚ್ಚುಂಡು. ಅಂಚೆನೆ ತೆರಿಪೇರೆ ಬೊಕ್ಕ ಐದು ಬೊಕ್ಕ ತೆರಿಪೇರೆ ಮಸ್ತ್ ತಿಳುವಳಿಕೆ ಪೊಡಾಪುಂಡು. ಏತು ನಾಜುಕಾಯಿನ ಪಾತೆರ ಆದುಂಡು. ಮನುಷ್ಯರು ಪನ್ಪೆರು ಹೇ ಪರಂಪಿತ ಪರಮಾತ್ಮ ಈರ್ನ ಗತಿಮತಿ ಈರೇ ತೆರಿವರು. ಇಂದೆತ ಅರ್ಥ ಇಂದುವೇ ಆದುಂಡು. ಎಂಕುಲೆಗ್ ಎಂಚಿನಲ ತೆರಿದಿಜೆ ಪಂದು. ನಿಕುಲ್ನ ಶ್ರೀಮತೊರ್ದು ಎಂಚಿನ ಸದ್ಗತಿ ತಿಕ್ಕುಂಡು ಐನು ನಿಕುಲೇ ಮಲ್ಪೆರೆ ಸಾಧ್ಯ ವಿನಃ ಬೇತೆ ಏರ್ಲ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಮಾತೆರ್ನಲ ಸದ್ಗತಿದಾತ ಒರಿಯೇ ಆದುಲ್ಲೆರ್. ಸರ್ವೆರ್ ಪನ್ಪುನ ಅಕ್ಷರ ಖಂಡಿತ ಪಾಡೊಡು. ಮಸ್ತ್ ತೆರಿಪಾವೊಡಾಪುಂಡು. ಆಂಡ ತಿಳುವಳಿಕೆ ಇತ್ತಿನಂಚಿನಕುಲು ಮಸ್ತ್ ಕಡಿಮೆ ಜನ ಉಲ್ಲೆರ್. ಪ್ರಜೆಕುಲಂತೂ ಮಸ್ತ್ ತಯಾರಾಪೆರ್. ಮನುಷ್ಯೆ ಭಗವಂತನ ಪುದರ್ಡ್ ಮಸ್ತ್ ದಾನ ಪುಣ್ಯ ಮಲ್ಪೆರು. ಅವು ಒಂಜಿ ಜನ್ಮಗಾದ್ ಫಲ ತಿಕ್ಕುದು ಬುಡುಪುಂಡು. ಮುಲ್ಪ ನಿಕ್ಲೆಗ್ 21 ಜನ್ಮಗ್ ತಿಕ್ಕುಂಡು. ಈಶ್ವರಾರ್ಥವಾದ ದಾನ ಮಲ್ಪುನೆರ್ದಾವರ ಶಕ್ತಿ ತಿಕ್ಕುಂಡು. ಮುಲ್ಪ ಈಶ್ವರನೇ ತೆರಿಯಂದೆಪ್ಪುನೆರ್ದಾವರ ಶಕ್ತಿ ಇಜ್ಜಂದಾದುಂಡು. ಹಿಂದುಲ್ನ ಗುರು ಗೋಸಾಯಿಲು ಮಸ್ತ್ ಜನ ಉಲ್ಲೆರ್. ಕ್ರಿಶ್ಚಿಯನ್ನೆರೆಗ್ ತೂಯೆರ್ಡ ಒರಿ ಉಲ್ಲೆರ್. ಒರಿಯಗ್ ಏತ್ ಮಾನ್ಯತೆ ಉಂಡು. ಧರ್ಮಲ ಒಂಜಿ ಶಕ್ತಿಯಾದುಂಡು ಪಂದ್ ಪನ್ಪೆರ್. ಇತ್ತೆ ನಿಕುಲು ಈ ಧರ್ಮನು ತೆರಿಯೊನ್ನೆರ್ದಾವರ ಏತ್ ಶಕ್ತಿ ತಿಕ್ಕುಂಡು. ಬಾಬಾ ಪನ್ಪೆರ್ ಜೋಕ್ಲೆ ಮಾತೆರೆಗ್ಲ ಇಂದೇ ವಶೀಕರಣ ಮಂತ್ರನು ಕೊರ್ಲೆ. ಜೋಕ್ಲೆಗ್ ಬಾಬಾ ಪನ್ಪೆರ್ ನಿಕುಲು ಒಲ್ಪೊರ್ದು ಬೈದಾರ್ ಐನ್ ನೆನಪು ಮಲ್ಪುನೆರ್ದಾವರ ಅಂತಮತಿ ಸೋಗತಿಯಾದ್ ಬುಡ್ಪರು. ಬಾಬಾನು ನೆನಪು ಮಲ್ಪುನೆರ್ದಾವರನೇ ಪಾವನಾಯರ ಸಾಧ್ಯ. ಪಾಪ ಭಸ್ಮ ಆದುಪ್ಪುಂಡು. ಬಾಬಾ ಬೊಕ್ಕ ಆಸ್ತಿನ ನೆನಪು ಮಲ್ಪೊಡು. ಒಯ್ದು ಇಡೀ ಚಕ್ರ ಬುದ್ಧಿಡ್ ಬತ್ತುದು ಬುಡ್ಪುಂಡು. ಗೃಹಸ್ಥ ವ್ಯವಹಾರ ಎತ್ತುದು ದೇಹದ ಸರ್ವ ಸಂಬಂಧದ ಬುದ್ಧಿನ ದೆತ್ತುದು ಬಾಬಾನ ಜೊತೆ ಜೋಡಿಸವನ ಪುರುಷಾರ್ಥ ಮಲ್ಪೊಡಾಪುಂಡು. ಆಯ್ನೆರ್ದವರ ಐರ್ದು ಬೊಕ್ಕ ಅಂತಿಮ ಸಮಯಡ್ಲ ಅವೇ ನೆನಪುಗು ಬರ್ಪುಂಡು. ಬೊಕ್ಕ ಬೇತೆ ಎಂಚಿನನೇ ನೆನಪಿಗೆ ಬತ್ತುಂಡಲ ಶಿಕ್ಷೆ ತಿನ್ನೋಡಾಪುಂಡು. ಬೊಕ್ಕ ಪದವಿ ಕಡಿಮೆ ಆಪುಂಡು. ಆಯ್ನೆರ್ದವರ ವಾಸ್ತವಡು ಕುಂಭ ಕಲ್ಪದ ಸಂಗಮಗು ಪನೊಡಾಪುಂಡು. ಏಪ ಆತ್ಮಲು ಬೊಕ್ಕ ಪರಮಾತ್ಮ ಸೇರುವೆರು ಅಪಗ ಪರಮಾತ್ಮನೆ ಬತ್ತದ ರಾಜಯೋಗ ಕಲ್ಪವೇರು. ಅಕುಲು ಪುನರ್ಜನ್ಮ ರಹಿತ ಪಂಡಾರು ಪುನರ್ಜನ್ಮ ರಹಿತ ಆದುಲ್ಲೆರು ಆಂಡ ಜೋಕುಲು ತೆರಿಯುಜೆರು. ಶ್ರೀಮತದ ಮಿತ್ತ್ ನಡಪಂದೆ ಪೋಯೆರ್ಡ ನೌಕೆ ಎಂಚ ಪಾರಾಪುಂಡು. ನೌಕೆ ಪಾರಾಪುನಿ ಪಂಡ ರಾಜ್ಯ ಭಾಗ್ಯ ಪದವಿನ ಪಡೆಪುನವು. ಶ್ರೀಮತೊರ್ದೆ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಶ್ರೀಮತೊರ್ದೆ ನಡಪಂದೆ ಪೋಯೆರ್ಡ ಕಡೇಟು ಮಾತ ಮುಗಿದು ಪೋದು ಬುಡ್ಪುಂಡು. ಏರ್ನ ಆತ್ಮ ದೀಪ ಪೊತ್ತುಂಡು ಅಂಚಿನ ಸಜನಿಯರೇ ಜೊತೆಟು ಪೋಯರೆ ಸಾಧ್ಯ. ಏರ್ನ ದೀಪ ತೆಗೆದು ಪೋಪುಂಡು ಅಕುಲು ಜೊತೆಟು ಪೋಯರೆ ಸಾಧ್ಯ ಇಜ್ಜಿ. ವಿಶೇಷ ಆತ್ಮಲೇ ಪೋಪ. ಬಾಕಿ ಮಾತೆರ್ಲ ನಂಬರ್ ವಾರು ಪಿರವುಡು ಬರ್ಪೆರು. ಅಂಡ ಪವಿತ್ರ ಅಂತೂ ಮಾತೆರ್ಲ ಆಪೆರು. ಮಾತ ಆತ್ಮಲ ಒಂಜೇ ತರಹ ಶಕ್ತಿಶಾಲಿಯಾದುಪ್ಪೆರೆ ಸಾಧ್ಯ ಇಜ್ಜಿ. ಪ್ರತಿಯೊಂಜಿ ಆತ್ಮದ ಪಾತ್ರ ಅಕ್ಲನಕ್ಲನೆ ಅದುಂಡು. ಒಂಜೇ ರೀತಿದ ಪದವಿ ತಿಕ್ಕುಜಿ. ಅಂತ್ಯಡು ಮಾತೆರ್ನಲ ಪಾತ್ರ ಸ್ಪಷ್ಟವಾದ ಬಿಡುಪುಂಡು. ವೃಕ್ಷ ಏತ್ ಮಲ್ಲಾದುಂಡು ಏತ್ ಮನುಷ್ಯರುಲ್ಲೆರು ಮುಖ್ಯವಾದ ಮಲ್ಲ ಮಲ್ಲ ರೆಂಬೆ ಕಂಬೆಗಳು ಮಾತ್ರ ತೋಜುದು ಬರ್ಪುಂಡು. ಅಡಿಪಾಯ ಮುಖ್ಯವಾದುಂಡು. ಒರಿ ಲೆಕ್ಕನೆ ಮಾತ ಐರ್ದು ಬೊಕ್ಕ ಬರ್ಪೆರು. ಅಕ್ಲೆಡ್ಲ ಶಕ್ತಿ ಕಡಿಮೆ ಇಪ್ಪುಂಡು. ಸ್ವರ್ಗೋಡು ಮಾತೆರ್ಲ ಬರ್ರೆ ಸಾಧ್ಯ ಇಜ್ಜಿ. ಭಾರತನೇ ಸ್ವರ್ಗವಾದಿತ್ತು ಇಂಚ ಮಾತ ಭಾರತದ ಬದಲು ಜಪಾನ್ ಖಂಡ ಸ್ವರ್ಗವಾದ ಬಿಡುಪುಂಡು ಪಂಡು ಈ ರೀತಿ ಆಯರೆ ಸಾಧ್ಯ ಇಜ್ಜಿ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಬಾಪ್ತಾದ ಬೊಕ್ಕ ಮಾತಾ ಪಿತನ ಮುದ್ದುದ ಕಳೆದು ಪೋದು ತಿಕ್ಕಿನ ಜ್ಞಾನ ನಕ್ಷತ್ರ ಜೋಕ್ಲೆಗ್ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ರಾತ್ರಿದ ಕ್ಲಾಸ್ 24 ಎನ್ಮ ಅಚ್ಪತ್ತೆನ್ಮ ಜೋಕ್ಲೆಗ್ ತೆರಿಪಾವಡಾಪುಂಡು. ಬೊಕ್ಕ ಧರ್ಮಸ್ಥಾಪಕರು ಏರ್ನನೇ ಕಲ್ಯಾಣ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಅಕುಲು ಬರ್ಪೆರು ಬೊಕ್ಕ ಮಾತೆರನ್ಲ ಲೆತ್ತೊಂದು ಬರ್ಪೆರು. ಏರು ಮುಕ್ತಿ ಕೊರ್ದು ಮಾರ್ಗದರ್ಶನ ಮಲ್ಪೆರು ಅಕಲ್ನ ಗಾಯನ ಉಂಡು. ಅಕುಲು ಭಾರತೊಡೆ ಬರ್ಪೆರು. ಐನೆರ್ದವರ ಭಾರತನೇ ಮಾತೆರ್ದಲ ಶ್ರೇಷ್ಠ ದೇಶವಾದುಂಡು. ಭಾರತನು ಮಸ್ತ್ ಮಹಿಮೆ ಮಲ್ಪೊಡಾಪುಂಡು. ಬಾಬನೆ ಬತ್ತದ ಮಾತೆರ್ನಲ ಸದ್ಗತಿ ಮಲ್ಪೆರು. ಅಪಗನೆ ಶಾಂತಿ ನೆಲೆಯಾಪುಂಡು. ವಿಶ್ವಡು ಶಾಂತಿ ಇತ್ತುಂಡು. ಸೃಷ್ಟಿದ ಆದಿಡು ಸ್ವರ್ಗೋಡು ಒಂಜೇ ಧರ್ಮ ಇತ್ತುಂಡು. ಇತ್ತೆ ಮಸ್ತ್ ಧರ್ಮ ಉಂಡು. ಬಾಬನೆ ಬತ್ತದ ಶಾಂತಿ ಸ್ಥಾಪನೆ ಮಲ್ಪೆರು. ಕಲ್ಪದ ಪಿರೋದ ಲೆಕ್ಕನೆ ಮಲ್ಪೆರು. ನಿಕುಲು ಜೋಕುಲೆಗ್ ಜ್ಞಾನ ತಿಕ್ಕುದುಂಡು. ಐರ್ದು ವಿಚಾರ ಸಾಗರ ಮಂಥನ ನಡಪುಂಡು. ಬೇತೆ ಏರ್ನಲ ನಡಪುಜಿ. ಇಂದೇನು ನಿಕುಲು ತೆರಿವರು. ದೇಹ ಅಭಿಮಾನದ ಕಾರಣ ದೇಹನೇ ಪೂಜೆ ಮಲ್ಪೆರು. ಆತ್ಮ ಪುನರ್ಜನ್ಮ ಅಂತೂ ಅವಶ್ಯವಾದ ಮುಲ್ಪನೆ ಪಡೆಪೆರು ತಾನೆ. ಇತ್ತೆ ನಿಕುಲು ತೆರಿದರು. ಪಾವನೆರಂತೂ ಒರಿಯೇ ಉಲ್ಲೇರು. ಬಾಬನೆ ಗುಪ್ತ ಜ್ಞಾನವನ್ನು ಕೊರ್ಪೆರು. ಅರೆರ್ದು ಮಾತೆರ್ನಲ ಸದ್ಗತಿಯಾದ ಬಿಡ್ಪುಂಡು. ಊರಿಲೆಕ್ಕ ಹನುಮಾನ್ ಗಣೇಶ ಇಂಚಿನ ಅಕುಲು ಏರ್ಲ ಉಪ್ಪುಜೇರು. ಮೊಕ್ಲೆಗ್ ಮಾತ ಪೂಜಾರಿಲು ಪಂದ್ ಪನೊಡಾಪುಂಡು. ಎಡ್ಡೆ ವಿಷಯ. ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ಬೊಕ್ಕ ದಾದನ ನೆನಪು ಪ್ರೀತಿ ಶುಭರಾತ್ರಿ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ಶಿಕ್ಷೆಡ್ದು ತಪ್ಪೆರೆಗೋಸ್ಕರ ದೇಹದ ಸರ್ವ ಸಂಬಂಧೊರ್ದು ಬುದ್ಧಿಯೋಗ ದೆತ್ತುದು ಒರಿ ಬಾಬನ ಜೊತೆ ಬುದ್ಧಿನ್ ಜೋಡಿಸಾವೊಡಾಪುಂಡು. ಅಂತಿಮ ಸಮಯಡ್ ಒರಿ ಬಾಬನ ವಿನಃ ಬೇತೆ ಏರ್ನನೇ ನೆನಪು ಬರ ಬಲ್ಲಿ. ರಡ್ಡ್ ನಿರಾಂಕಾರಿಯಾದ್ ಶಾಂತಿಡುತ್ತೊಂದು ಮುಲ್ಲುನು ಪೂವಾದ್ ಮಲ್ಪುನ ಪರಿಶ್ರಮ ಮಲ್ಪೊಡಾಪುಂಡು. ಶ್ರೀಮತದ ಲೆಕ್ಕ ಅಂಧರೆಗ್ ಊರುಗೋಲಾದುಪ್ಪೊಡು. ಪಾವನಾದ್ ಪಾವನ ಮಲ್ಪೊಡಾಪುಂಡು. ವರದಾನ, ಸಮರ್ಥ ಸಂಕಲ್ಪದ ಮೂಲಕ ಜಮದ ಖಾತೆನ್ ಜಾಸ್ತಿ ಮಲ್ಪುನಂಚಿನ ಪವಿತ್ರ ಹಂಸ ಭವ. ಎಂಚ ಹಂಸ ಕಲ್ಲು ಬೊಕ್ಕ ರತ್ನನು ಬೇತೆ ಮಲ್ಪುಂಡು ಅಂಚೆನೆ ನಿಕುಲು ಪವಿತ್ರ ಹಂಸಲು ಪಂಡ ಸಮರ್ಥ ಬೊಕ್ಕ ವ್ಯರ್ಥನು ಪರಿಶೀಲನೆ ಮಲ್ಪುನಕುಲು. ಎಂಚ ಹಂಸ ಏಪೊಗುಲ ಸಹ ಕಲ್ಲುನು ಪೆಜ್ಜುಜಿ ಬೇತೆ ಮಲ್ತು ಬುಡ್ಪುಂಡು ಬುಡ್ದು ಬುಡ್ಪುಂಡು ಗ್ರಹಣ ಮಲ್ಪುಜಿ. ಅಂಚೆನೆ ನಿಕುಲು ಪವಿತ್ರ ಹಂಸಲು ವ್ಯರ್ಥನು ಬುಡ್ದು ಸಮರ್ಥ ಸಂಕಲ್ಪನು ಧಾರಣೆ ಮಲ್ಪುಲೆ. ವ್ಯರ್ಥ ಅಂತೂ ಮಸ್ತ್ ಸಮಯರ್ದು ಕೇಂಡರ್ ಪಂಡರ್ ಮಲ್ತರ್ ಆಂಡ ಐತ ಪರಿಣಾಮಡು ಮಾತೆಲ್ಲ ಕಲೆದು ಕಲೆಯೊಡಾಂಡ್. ಇತ್ತೆ ಕಲೆ ಉಪ್ಪುನಕುಲತ್ತು ಜಮದ ಖಾತೆನು ಜಾಸ್ತಿ ಮಲ್ಪುನಕುಲಾದುಲ್ಲರ್. ಸ್ಲೋಗನ್ ಸ್ವಯಂನು ಈಶ್ವರ್ಯ ಮರ್ಯಾದೆದ ಕಂಕನಡು ಬಂಧನ ಮಲ್ಪರಂದಿತ್ತಂಡ ಸರ್ವ ಬಂಧನಗಳು ಸಮಾಪ್ತಿಯಾದ ಬುಡ್ಪುಂಡು. ಅಚ್ಚ ಓಂ ಶಾಂತಿ.